Chhatrapati Shivaji Maharaj Jayanti ಆಚರಣೆಯನ್ನು ಸತ್ಯದ ತುಳುವೆರ್ ಉಡುಪಿ ಮಂಗಳೂರು ವತಿಯಿಂದ ಉಡುಪಿಯ ಕುರ್ಕಾಲಿನಲ್ಲಿ ಆಚರಿಸಲಾಯಿತು. ಸತ್ಯದ ತುಳುವೆರ್ ಗೌರವಾಧ್ಯಕ್ಷರಾಗಿರುವ ಗೀತಾಂಜಲಿ ಸುವರ್ಣ ಛತ್ರಪತಿ ಶಿವಾಜಿ ಮಹಾರಾಜ್ ಅವರ ಫೋಟೋಗೆ ಮಾಲಾರ್ಪಣೆ ಮಾಡುವ ಮೂಲಕ ಮತ್ತು ಸಿಹಿ ಹಂಚುವ ಮೂಲಕ ಜಯಂತಿಯನ್ನು ಆಚರಿಸಿದರು. ಈ ಕಾರ್ಯಕ್ರಮದಲ್ಲಿ ಬಡ ಕುಟುಂಬಗಳಿಗೆ ಅಕ್ಕಿ ವಿತರಣೆಯನ್ನು ಕೂಡ ಮಾಡಲಾಯಿತು. ಈ ಸಂದರ್ಭದಲ್ಲಿ ಸತ್ಯದ ತುಳುವೆರ್ ಅಧ್ಯಕ್ಷರಾದ ಪ್ರವೀಣ್ ಬಂಗೇರ ಮಲ್ಪೆ, ಸಂಸ್ಥಾಪಕರಾದ ಪ್ರವೀಣ್ ಕುರ್ಕಾಲು, ಕಾರ್ಯದರ್ಶಿ ಮನೀಶ್, ಕೋಶಾಧಿಕಾರಿ ಶಿವಪ್ರಸಾದ್ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು. ಐನಿಲ್ಲ ಕೊರ್ಪಿನ ವಾಸ ಮಲ್ತೊಂದುಲ್ಲ. ಗೌರವಾಧ್ಯಕ್ಷದ ಗೀತಾಂಜಲಿ ಸುವರ್ಣ ಭುವನೇಶ್ವರ ಕೈಟಾಗಲಿಗೆ ಅವೆನ್ ಇಲ್ಲ ಮುಟ್ಟೋಡು ಅಂತ ಕೇಳೋದು. ಅಂಚನೆ ಎಂಕಲ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಪುಷ್ಪ ಕೊಲ್ಲೇರು ಅರುಣ ದಿವ್ಯಾಸ್ತೋಡು ದಿವಂಬಲೆ. ಅಂಬಲೆ ಬಲೆ ಅಣ್ಣ ಬಲೆ ಇಲ್ಲ. ಅನಿತಾ. भारत माता की जय! चक्रवर्ती शिवाजी महाराज की जय! चक्रवर्ती शिवाजी महाराज की. ಒಂಜಿ ಖುಷಿತ ದಿನ. ರಕ್ಷಣೆ ರಕ್ಷಣೆ ಮಲ್ದಿನಂಚಿನ ಜೀವಂತ ಪುರುಷರಿದ್ದಂಡ ಶಿವಾಜಿ ಮಹಾರಾಜ್ ಪನ್ಪನೊಲಿ. ಈ ನಮ್ಮ ದೇಶನ ನಮ್ಮ ಕೈ ಕೊಟ್ಟಿನಂಚಿನ ಕೆಲಸನಾರು ಮಲ್ತಿದ್ದೇರು. ಜೀಜಾಬಾಯಿ ಇಡೀ ಒಂಜಿ ರಾಷ್ಟ್ರದ ರಕ್ಷಣೆ ಮಲ್ದಿತ್ತೆರಡ ಅನ್ನ ಅಮ್ಮ ಅನ್ನ ಅಮ್ಮೇರು ಶಹಾಜಿ ನಮ್ಮ ಧರ್ಮದ ರಕ್ಷಣೆ ಮಲ್ತೊಂದು ಪೋತಿನ. ರಡ್ಡು ಜನತ ಮಗೆ ಆದ್ ಪುಟ್ಟುದಿನಂಚಿನ ಶಿವಾಜಿ ಮಹಾರಾಜ ನಮ್ಮ ರಾಷ್ಟ್ರ ಅಂಚನೆ ಧರ್ಮ.